ಸುಮಾರು ದಿನ ಆದಿತ್ತು ಲೈವ್ಗೆ ಬರಂದೆ ಅಂಚ ಲೈವ್ಗೆ ಬತ್ತೆ ಕೇಂಡ ಗೊತ್ತಿಜಿ ಮಸ್ತ್ ದಿನ ಆಡತ್ತೆ ಲೈವ್ ಬರೋದು ಎಲ್ಲ ಜಾಯಿನ್ ಆತಿಜೆ ರಾಂಗ್ ಗೊತ್ತಲ್ಲ ಆಪುಜಿ ಮಾರೆ ಟೈಮ್ಲ ಸರಿಜಿ ಜಾಯಿನ್ ಆಯ್ನ ಎಲ್ಲ ಜಾಯಿನ್ ಆಗಿತ್ತು ಮೆಸೇಜ್ ಪಾಡ್ಲೆ ಕಮೆಂಟ್ ಪಾಡ್ಲೆ ಗೊತ್ತಾ ಒಂದಿಚ್ಚಿ ಅಬ್ಬ ಒಂದೊಂದು ಜಾಯಿನ್ ಆದ್ಮೇಲೆ ಗೊತ್ತಾಗ್ತದೆ ಜಾಯಿನ್ ಆಯ್ನ ಹಲೋ ನಮಸ್ಕಾರ ನಾಲಾಂಡು ಲೈಟ್ ಕಣ್ಣಿಗೆ ಹಾಕೊಂಡು ಕ್ಲಾರಿಟಿ ಪಡ್ ಬಂದು ಲೈಟ್ ಬರ್ತೀನಿ ಆ ಕಣ್ಣಿಗೆ ಹಾಕೊಂಡು ಹಲೋ ಎಲ್ಲ ಬೈಜೇರ ಅಂದ್ರೆ ಕಮೆಂಟ್ ಆಫ್ ಆಗ್ತಂಡ ಅದಾದೊಂದೇ ಗೊತ್ತಾಗ್ತದೆ ಎಲ್ಲ ಕಮೆಂಟ್ ಪಾಡ್ಲಿ ಗೊತ್ತಾವಂದಿಜ್ಜಿ ಮಸ್ತ್ ದಿನ ಆಡಲ್ಲ ಇವಾಗ ಬರಂದ ಅಂಚಾದು 7 ಜನ ಜಾಯಿನ್ ಆಗ್ತಾರೆ ಬಟ್ ಕಮೆಂಟ್ ಬರೋನುಂಡ 5 ಜನ ಗೊತ್ತಾವಂದಿಜ್ಜಿ ಇಂಕು ಮಸ್ತ್ ದಿನದಿಂಚೆ ನೋಡಿತ್ತೆ ಬಚ್ಚಾವು ಹಾಯ್ ಸಿಸ್ ಓಲ್ಡ್ ಗಿಫ್ಟಾ ಅರ್ಥ ಆಯ್ತು ಅದು ಬಂದು ಹಲೋ ಗೀತಾ ಪೂಜಾರಿ ಬಚ್ಚ ಒಂಜಿ ಕಮೆಂಟ್ ಮಲ್ತೇರು ಇಂಕವು ಬೇತೆ ಕಮೆಂಟ್ ಪಾಡ್ದಿಜ್ಜ ಹತ್ತು ಬರಂದಿಜ್ಜ ಗೊತ್ತಾವಂದಿಜ್ಜ ಇಂಕ ಸೊ ಮಸ್ತ್ ದಿನ ಈಗ ಲೈವ್ಗೆ ಬೈದೆ ಲೈವ್ ಬೈದೆ ಕೆಲವು ಪಾತ್ರ ಇರ್ತಂಡು ಸೊ ಪೂರ ಜಾಯಿನ್ ಆಡ ಪಾತ್ರ ಸ್ಟಾರ್ಟ್ ಮಾಡ್ಬೇಕ ಕದಲ್ಲ ಕ್ವೆಶನ್ಸ್ ಇತ್ತನಲ್ಲ ಕೇಳಿದೆ ವಾಟ್ ಈಸ್ ದ ಮೀನಿಂಗ್ ಆಫ್ ದ ವರ್ಲ್ಡ್ ಖಚಿತು ಓಕೆ ಅಕ್ಕ 26 ಜನ ಜಾಯಿನ್ ಆಯ್ತು ಗೊತ್ತಾಯ್ತು ಇಂಕವು ಅಮ್ಮ ಮೂಲಿ ಯಾನ ಅಮ್ಮನಿಲ್ಲ ಇಜ್ಜಿ ಕಂಡನಿಲ್ಲ ನಿನ್ನೆ ಸೊ ಬಾಲೆ ಜೊತೆದಲ್ಲ ಮೂಲೆ ಜೊತೆದಲ್ಲ ಬಾಲೆ ಸೊ ಹಸ್ಬೆಂಡ್ ಇತ್ತೆ ಬತ್ತಿನ ಅಂತ ಅದು ಕೊಡು ಬೊಕ್ಕ ಅದಾದಲ್ಲ ಪಾತ್ರೆ ಇತ್ತಲ್ಲ ಪಾತ್ರೆಲಿ ಒಕ್ಕನಿಗೆಲ್ಲ ಒಂಚಾತು ಪಾತ್ರೆಕ ಪಂದ ಬತ್ತಿನ ಅಲ್ಲ ಮಸ್ತ್ ದಿನ ಆದಿತ್ತಂಡು ಲೈವ್ಗೆ ಬರಂದೆ ಕೋಡೆಲ್ಲ ಎಣ್ಣೆ ಮುರಲ್ಲ ಎಣ್ಣೆ ಲೈವ್ಗೆ ಬರೋಡು ಬಂದು ಸೊ ಟೈಮ್ ತಿಕ್ಕಿಜಿ ಇನ್ನು ಟೈಮ್ ಮಲ್ತೊಂದು ಲೈವ್ಡ್ ಬತ್ತೆ ಬೊಕ್ಕ ಮುರಾಣಿ ಒಂಜಿ ತಿಂಗಳಾಣಿಕ್ ಸ್ವರನೇ ಇಜ್ಜಾಣಿ ಇತ್ತೆಲ್ಲ ಒಂಜಿ നല്ല 10% ಸ್ವರ ಪರಿಯರ ಉಂಡು ಕೇರಳಕ್ಕೆ ಪೋದು ಅಲಕ್ಕ ಸ್ವರ ಪೋತುನೆಲ್ಲ ಸೊ ಅಂಚಾದು ವಾಯ್ಸ್ ದಿನೋಲ ವಾಯ್ಸ್ಗೆ ಏನಾಗಲಿ ಗೊತ್ತುಪ್ಪು ಚೇಂಜ್ ಆಗ್ತದೆ ಮಸ್ತ್ ಚೇಂಜ್ ಆಗ್ತದೆ ವಾಯ್ಸ್ ರೆಡಿ ಜನ ಕಮೆಂಟ್ ಮಾಡ್ತೀನಿ ಬೇತಾಗಲಿ ಕಮೆಂಟ್ ಬರ್ಪುಜ ಅದಾದ ಗೊತ್ತಿದೆ ಟ್ರಾನ್ಸ್ಲೇಟೆಡ್ ಉಂಡು ಅದಾದ ಗೊತ್ತಾಗ್ತಿತ್ತು ಬಾರಿ ಟ್ರಾನ್ಸ್ಲೇಟೆಡ್ ಬರೋದುಂಡು ಆಯ್ಸಿ ಓಲ್ಡ್ ಗಿಫ್ಟ್ ಅಂಚ ಪೂರ ಬರೋದುಂಡು ಇಂಕ ಮತ್ತೆ ಪೂರ ದಾದ ಪೂರ ಚೇಂಜ್ ಆಗ್ತದೆ ಬಂದೆ ಗೊತ್ತಿಜಿ ಮಾರೆ ಯೂಟ್ಯೂಬ್ಡು ಅದು ಪೂರ ಚೇಂಜ್ ಆಗ್ತದೆ ಗೊತ್ತಿಜ್ಜಿ ಮಸ್ತ್ ದಿನ ನಿಂಚೆನ್ನದಿತ್ತೆ ಲೈವ್ ಬ್ಲಾಗ್ ಪಾಡುಡು ಪಂದು ಕೆಲವುದಕ್ಕೆ ಪೂರ ವಾಟ್ಸಪ್ಡ್ ಮೆಸೇಜ್ ಪಾಡುವರು ಲೈವ್ಡ್ ಇದು ಸಾರಿ ಲಾಗ್ ದಾನೆ ಪಾಡು ಜನ ಜಾಸ್ತಿ ಇಂದ ಹೇ ಬ್ರದರ್ ಅವರ್ ಹೆಂಗೆ ಅದನ್ನು ಟ್ರಾನ್ಸ್ಲೇಟೆಡ್ ಬರೋದುಂಡು ಮಾತನ್ನಲ್ಲ ಮೆಸೇಜ್ ಎಂದು ಕಮೆಂಟ್ ಹೆಂಗೆ ಚೇಂಜ್ ಅನ್ಕೊಂಡಿದ್ದೆಲ್ಲ ಗೊತ್ತಿಜಿ ಮಾರಿ ಒಂದೇ ನಿಮಿಷ
ಓಕೆ ಉದಾದನ ಟ್ರಾನ್ಸ್ಲೇಟೆಡ್ ಒಂದು ಆತಂಡು ಮಲ್ಲ ಹಾಯ್ ಅಕ್ಕ ಎಂಚೊಲ್ಲಾರನ್ನು ಪಾಡ್ನಿ ಅವು ಹಾಯ್ ಬ್ರದರ್ ಹೌ ಆರ್ ಯು ಗಾಯ್ಸ್ ಅನ್ನೊಂದು ಆಟೋಮೆಟಿಕ್ ಚಾಟ್ ಟ್ರಾನ್ಸ್ಲೇಷನ್ ಬಿಟ್ಟೆ ಸರಿ ಬರ್ಕೊಂಡು ದುಃಖ ಓಕೆ ಅವೇ ಕೆಲವಕ್ಕೆ ಏನು ಇತ್ತಾರೆ ಬ್ಲಾಗ್ ದಯ ಪಾಡ್ಜರ್ ಅಂದರು ಐಕ್ ರೀಸನ್ ಪನ್ಪಯಾನು ಈಗ ಪಂಡ ಮಾತ್ರ ಬಂದ್ಬಿಡಿ ದಾಯಗಂದು ಕೆಲವು ಕೇಂಡರ್ ಬಟ್ ಏನು ಪಂದಿಜ್ಜಾಡು ನಿಕ್ಲೆಗ ದಾಯಗ ಬ್ಲಾಗ್ ಪಾಡೊಂದು ಇಚ್ಕೊಂಡು ಪೂರ ಚೇಂಜ್ ಆಗ್ತಾನೆ ಮಾರೆ ಇದಾದ ಸ್ಟಾರ್ 39 ನನಗೆ ಗೊತ್ತಲ್ಲ ಸೊ ಫುಲ್ ಚೇಂಜ್ ಆಗ್ತಂಡು ಯೂಟ್ಯೂಬ್ದಲ್ಲಿ ಯಾನುಂಡತೆ ಸುಮಾರು ದಿನ ಅಂಡಿ ಯೂಟ್ಯೂಬ್ ಜಾಸ್ತಿ ಇದು ಮಲ್ಪಂದೆ ಅಂಚ ಕರೆಕ್ಟ್ ಗೊತ್ತಾವನಿಚ್ಚಿ ತಾಯಿನಾತಿ ಪಾತಿರುವೆ ಅದೇ ನಾನು ಆ್ಯಕ್ಚುಲಿ ಕಡೆ ಲೈವ್ಗೆ ಬರೋದು ನಿಂತೆ ರಚ್ಚುನ ಲೈವ್ಗೆ ತೊಂಬರ್ಪೇನಿಂದ ಬಟ್ ಅಲ್ಲಿ ಜೆತ್ತಲ್ಲ ಅದು ಪಕ್ಕ ಅಲ್ಲೊಂಚೂರು ಹಠ ಕಟ್ಟೋದಿತ್ತಲ್ಲ ಅಂಚ ಜೆತ್ತಲ್ಲ ಸೊ ಐಕ್ ಲೈವ್ಗೆ ತೊಂದರೆ ಆಯ್ಚಿ ಇತ್ತು ಒಂಚೂರು ಪೊರ್ತು ಉಪ್ಪುನಿ ಅಂತ ಜಸ್ಟ್ ಒಂದು ಪಂಡದ ಪೋಪೆಯಾನು ಬೊಕ್ಕ ತೂಕ ದಾದ ಪಂಡು ಸೊ ಕರೆಂಟ್ ಓಡ್ ನಾನು ಒಂದು ದಾದ ಪಂಡ ಎಂಕ್ ಫುಲ್ ಕನ್ಫ್ಯೂಷನ್ ದಾದ ಪಂಡ 2 ಚಾನಲ್ ಉಂಡೆ ನಡ ಒಂಜಿ ವಿಜೆ ಕವಿತಾಸ್ ವರ್ಲ್ಡ್ ಒಂಜಿ ವಿಜೆ ಕವಿತಾಸ್ ತುಳು ಟಾಕ್ಸ್ ಈ ಚಾನಲ್ ಓಕೆನಾ ಎಂಕ್ ಸಬ್ಸ್ಕ್ರೈಬ್ ಇಪ್ಪುನು ಜಾಸ್ತಿ ವಿಜೆ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಒಂದು ಪನ್ಪುಜಿ ಅನ್ನಂಗೆ ಐಟಿಗೆ ತುಳುಲ ಮಿಕ್ಸ್ ಉಂಡು ಸೊ ನಿಕ್ಕಲ್ ಪಲ್ಲೆ ನಾನು ವೈಟ್ ವ್ಲಾಗ್ ಪಾಡೋಡು ಒಂದು ಎಂಕ್ ಅವೇ ಕನ್ಫ್ಯೂಷನ್ 2 ಚಾನಲ್ನ ಮೇಂಟೈನ್ ಮನ್ಪೆರೆ ಆಪುಂಡು ಆಪೋಜಿನತ್ ಬಟ್ ನಿಕ್ಲು ವೈಟ್ ಪಾಡ್ನ ಜಾಸ್ತಿ ತೂಪರ್ ಅಂಚ ಎಂಕೊಂಜಿ ಆ ಒಂಜಿ ಕ್ವಶನ್ಗೆ ಆನ್ಸರ್ ಬೋಡಿತ್ತಂಡು ಸೆಡ್ ಹಾಯ್ ಹಲೋ ಹಾಯ್ ಅಕ್ಕ ದೀಕ್ಷಾ ಶೆಟ್ಟಿ ಹಲೋ ಏನು ಚೊಲ್ಲರು ఇంకా దాదాపు ಕನ್ಫ್ಯೂಷನ್ ಉಂಡು ಸೊ ನಿಕ್ ಲೈಕ್ ಆನ್ಸರ್ ಬಂತಲೆ ಯಾನಿ ಈ ಚಾನಲ್ಡ್ ವ್ಲಾಗ್ ಜಾಸ್ತಿ ಪಾಡೋಡ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಉಂಡತೆ ಐಟ್ ಜಾಸ್ತಿ ಪಾಡೋಡ ಸೊ ನಿಕ್ಕಲ್ ಪನ್ಲೆ ದಾದ ಪಂದು ಬೊಕ್ಕೇನ ಪಂಡ ಕೆಲವು ಕೇಂಡರ್ ಅಚ್ಚನೊಟ್ಟಿಗೆ ದಾಯ ಜಾಸ್ತಿ ವೀಡಿಯೋ ಪಾಡೊಂದಿಚ್ಚಾರು ಬೊಕ್ಕ ಅಮ್ಮನೊಟ್ಟಿಗೆ ದಾಯ ವೀಡಿಯೋ ಪಾಡೊಂದಿಚ್ಚಾರು ಮಾತ ಕೇನೊಂದಿತ್ತಾರೆ ಸೊ ಇಂಚಿನ ಪನ್ಪೆರತ್ತೆ ಇತ್ತೆದ ನೆಟ್ ಪನ್ಪೆರುತುಲೆ ಸೋಷಿಯಲ್ ಮೀಡಿಯಾಡ್ ಆಲ್ರೆಡಿ ಟ್ರೆಂಡಿಂಗ್ ಉಂಡುಲೆ ನಜರ್ ಪಂದ್ ಸೊ ಅವು ನಿಜ ಅಂದ ಹಾಕೊಂಡು ಕಣ್ಣ ದೃಷ್ಟಿ ಒಬ್ಬರು ಜಾಸ್ತಿ ಇಪ್ಪುಂಡತೆ ಸೊ ಅದಕ್ಕೋಸ್ಕರ ಮಾತು ಸರಿ ಅವನಡು ಬೊಕ್ಕ ನಾನು ಜಾಸ್ತಿ ಬ್ಲಾಗ್ ಪಾಡು ನೆಕ್ಸ್ಟ್ ವೀಕ್ ಒಳಗೆ ಖಂಡಿತ ಜಾಸ್ತಿ ಬ್ಲಾಗ್ ಪಾಡುವೆನು ರಚ್ಚುಲ್ಲ ಬ್ಲಾಗ್ ತೋಪಾವೆ ಬೊಕ್ಕ ಎಂಚಿನ ಪನ್ಪಿನಿ ದಾದೇ ಇರೆನ ಅಕ್ಕ ದಾಲೇಜಿ ವಾಯ್ಸ್ ಪೋತುಂಡು ಅಂಚೆನ ಮೆಲ್ಲ ಪಾತೆರ್ವೆಂದುಲ್ಲೆ ಒಂಜಿ 10% ಸರಿಯಾರುಂಡು ವಾಯ್ಸ್ ಐದು ಬೊಕ್ಕ ಕರೆಕ್ಟ್ ವ್ಲಾಗ್ ಪೂರ ಮಲ್ಪೇನು ಅಡ್ಲ ಪಾಡ್ಲೆ ಅಕ್ಕ ಓಕೆ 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 ಪಾಡ್ವೆ ಪಿಂಕು ಪೂಜಾರಿ ದೀಪ್ತಿ ಇವುಲ್ಲನ ಮಾರೈತಿ ಸುದ್ದಿ ಜವಲ್ ಅಂಜಿ ಬೊಕ್ಕ ಓಕೆ ಏನ ಪಂಡ್ರೆ ಅದೇ ರೆಡ್ಡೆಡ್ಲ ಪಾಡ್ವೆ ಸಪುರ ಆಯತ್ತೆ ಒಂಚೂರು ಜಾಸ್ತಿ ದಾಲತ್ತು ಒಂತೆ ಸಪುರ ಆತೆ ಬೊಕ್ಕ ಇನ್ನು ಬೇಲೆ ಪೋಂದುಲ್ಲ ನಾನು ವ್ಲಾಗ್ ಪಂತೇನು ಆಲ್ರೆಡಿ ಕೆಲವರಿಗೆ ಗೊತ್ತಿಜ ಇದಕ್ಕೋಸ್ಕರ ನಾನು ಒಂಜಿ ದಿನ ಬೊಲ್ದೊಂಜಿ ದಿನ ಬೇಲೆ ಪೋಂದುಲ್ಲೆ ಕುಡ್ಲ V4 ನ್ಯೂಸ್ ಚಾನಲ್ಡ್ ಸೊ ಹಾಕಿದ ಟೈಮಡ್ ಪಂಡತೆ ಹೇರ್ ಆಯಿಲ್ ಬಿಸ್ನೆಸ್ ಉಂಡು ಸೊ ಅವೇನು ಮೇಂಟೈನ್ ಮನ್ಪೋಡು ಬೊಕ್ಕ ಈ ಲಚ್ಚು ಮೇಂಟೈನ್ ಮಲ್ಪೋಡು ಸೊ ಅಂಚಾದ ಒಂಚೂರು ಯೂಟ್ಯೂಬ್ಗೆ ಟೈಮ್ ತಿಕ್ಕೊಂಡಿಜ್ಜಂಡು ಬೊಕ್ಕ ಸುಮಾರು ಒಂದು ಏನು ಟ್ರೈ ಮಲ್ತೊಂದಿಲ್ಲ ವೀಡಿಯೋ ಪಾಡು ವೀಡಿಯೋ ಮಾತ್ರ ಸ್ಟಾಕ್ ಉಪ್ಪುಂಡು ಪಾಡ ಪುಡ್ಸೋತಿಜ್ಜಿ ಅಂಚ ಪೂರ ಆತಂಡು ಸೊ ಮಸ್ತ್ ಜನ ಪನೊಂದಿತ್ತಾರೆ ದಾಯ ಪಾಡೊಂದಿಜ್ಜನ್ ಪಂದು ಸೊ ಸಾರಿ ಜಾಸ್ತಿ ಪಾಡುವೆ ಬೊಕ್ಕ ಹಾಯಕ್ಕ ಎಂಚಲ್ಲರು ಎನ್ನ ಸ್ವರಕ್ಕೆ ಎನ್ನ ಗೊತ್ತಾವೊಂದುಂಡೆ ಚೂರು ಒಂದು ವಾಯ್ಸ್ ಪೋತುಂಡು ಅತ್ತೆ ಒಂಜಿ ನಾನು ಒಂಚೂರು 10% ಸರಿ ಅಂಡ ಪೂರ ಕರೆಕ್ಟ್ ಸರಿ ಅಂತೆ ಅದೇ ಬೊಕ್ಕ ಪೂರ ಸೌಖ್ಯ ಉಲ್ಲ ಮಾತೆರ್ಲ ಬೊಕ್ಕ ಎಂಚಿನ ಹಾಯಕ್ಕ ಹರ್ಷಿತಾ ದೇವಾಡಿಗ ಹಲೋ
ಮಸ್ತ್ ಖುಷಿ ಅನಿಯನೇ ತಿತ್ತದ ಅದು ಗೊತ್ತಾ ಒಂಜಿ 2 ಜನ ಲೈವ್ ಇಡಿಪ್ಪೇರು ಜಾಸ್ತಿ ಪಂಡಾಂಡ್ ದಯಪಂಡ ಮಸ್ತ್ ದಿನ ಆದಿತ್ತಂಡತೆ. ಸೊ ಅಂಚಾದಿಗೆಲ್ಲ ಬರೆಯರ್ ನಿಂತಿತ್ತೆ ಬಟ್ ಬರ್ತಾರೆ ಥ್ಯಾಂಕ್ ಯು ಮಾತೆರೆಗೆ ಬತ್ತಿನೇಕ್. ಸೊ ನಿಕ್ಲು ಎಂಚ ಪನ್ಪರ್ ನನ್ನ ಬ್ಲಾಗ್ ಜಾಸ್ತಿ ಪಾಡೋಡು ಪಂಡ ಖಂಡಿತ ಜಾಸ್ತಿ ಪಾಡುವೆ. ನಿಕ್ಕ ಸಪೋರ್ಟ್ ಮಲ್ತ ನಿರ್ದಾದಿ ನಾನು ಇಂಚ ಉಳ್ಳೆ. ಸೊ ಅಂಚಾದು ಯೂಟ್ಯೂಬ್ ನಾನು ಏರ್ಪಗಲು ಬಿಡ್ಪುಜಿ ಯೂಟ್ಯೂಬ್ ಬಿಡ್ದು ಅದೆನ್ನ ಬಿಸ್ನೆಸ್ ಆವಡು ಬೊಕ್ಕ ಈತ್ ಒಂಜಿ 4 ಜನ ತೂಪೇರು ಪಂಡ. ಸೊ ಈ ಯೂಟ್ಯೂಬೇ ಕಾರಣ ಅಂಚಾದು ಯೂಟ್ಯೂಬ್ಡು ವ್ಯೂಸ್ ಕಮ್ಮಿ ಆಂಡಲ್ಲ ನಾನು ವೀಡಿಯೋ ಪಾಡ್ನ ಮಾತ್ರ ಬಿಡ್ಪುಜಿ. ಆ್ಯಂಡ್ ಆಯ್ತು ಒಂಚೂರು ಕಮ್ಮಿ ಆಗ್ತಾನಂದು ಆಂಡ ವೀಡಿಯೋ ಪಾಡ್ನ ಬಿಡೋದಿಚ್ಚಿ ಡಯಟ್ ಮಲ್ತಾರ ಡಯಟ್ ಪೂರ ದಾಲೆಜ್ಜಿ ಡಯಟ್ ಮಲ್ಪೇರನ್ನು ಪೋಪಿನಿ ಬಟ್ ಅವೊಂದಿಜ್ಜಿ ತಿಂದು ಪೋಪುಂಡತ ಮತ್ತು ಗೊತ್ತುಪ್ಪು ಬಾಲೆ ಇತ್ತಕ್ಲಿ ಬರೋ ಗೊತ್ತುಪ್ಪು ತಿನ್ಪುನವರ ಜಾಸ್ತಿ ಇಪ್ಪುಂಡು. ಸೊ ಡಯಟ್ ದಾಲೆಜ್ಜಿ ಪನ್ಪೆನಿಗೆ ಐನತ್ ಬೇಗ ದಾದ ಬಂದು ಬಕ್ಕ ಇನ್ನು ಹಸ್ಬೆಂಡ್ ವ್ಲಾಗ್ ಜಾಸ್ತಿ ಪಾಡ್ಲೆ ಗಮ್ಮತ್ತು ಹಾಪುಂಡು ಅರ್ಗೆ ಪುರ್ಸೋತಿಜ್ಜಿ ಅಂಚಾದು ಅರ್ನೊಟ್ಟಿಗೆ ವ್ಲಾಗ್ ಇಜ್ಜಿ. ಸಾರಿ ಜಾಸ್ತಿ ಪಾಡುವೆ ಅನ್ನು ನೆಕ್ಸ್ಟ್ ವೀಕ್ ಕೊಡ್ತಕ್ಕ ಕರೆಕ್ಟ್ ವ್ಲಾಗ್ ಮಲ್ಪೊಡು ಬಂದುಲ್ಲೆ ತೂಕ ದಾದ ಹಾಪುಂಡು ಬಂದು ಎನ್ನ ಮಗಕ್ಕೆ ಲಚ್ಚು ಭಾರಿ ಇಷ್ಟ ಹೊರ ಈರೆಗೆ ವೀಡಿಯೋಲ ಸೆಂಡ್ ಮಲ್ತದೆ ಅತ್ತೆ ಈರೇನ ಸೆಂಡ್ ಮಲ್ತೀನಿ. ಓಕೆ ಓಕೆ ಟಿ ವಿಡ್ ಪಾರ್ದು ಕನೆಕ್ಟ್ ಮಲ್ತದು ಲಚ್ಚು ಲಚ್ಚು ಪನಿ ಅವೈತೆ ವೀಡಿಯೋ. ಸೊ ಕೆಲವು ಮತ್ತು ಕಡಪೋದು ಉಳ್ಳಾರೆ ಲಚ್ಚಿನ ವೀಡಿಯೋ ಪೂರ ತೋಂದುಪ್ಪ ಇತ್ತೆ ಪಾಡೊಂದಿಜ್ಜಾರೆ ಕಮ್ಮಿ ಮಲ್ತಾರೆ ಪಂಡದು. ಸೊ ಅವೇ ಪಂಡತೆ ಅನು ಕೆಲವೊಂಜಿ ಟೈಮ್ ಮತ್ತು ಬ್ಯಾಡ್ ಅದುಪ್ಪು. ಸೊ ಅವೇನು ಮಾತ ಸರಿಯಾದೆ ಅನು ಜಾಸ್ತಿ ವೀಡಿಯೋಸ್ ಪಾಡುವೆ ಬೊಕ್ಕ ಈ ದುಂಬೋಲ್ ಜಾಬ್ ಹೊಡಿತೀನಿ ನಾನು ದುಂಬು ಪುತ್ತೂರುಡೆ ಇತ್ತೆ ಒಂಜಿ ಮೀಡಿಯಲ್ಲಿ ವರ್ಕ್ ಮಾಡ್ಕೊಂಡು ಇತ್ತೆ ಮಾತ್ರ ಕುಡ್ಲಾಡು V4 ನ್ಯೂಸ್ ಚಾನಲ್ ವರ್ಕ್ ಮಾಡ್ತೊಂದುಲ್ಲೆ. ಏರಣ್ಣ ಕೇಬಲ್ ಟಿ ವಿ ಇತ್ತಂಡ ತುಲೆ ಮಧ್ಯಾಹ್ನ 1 ಗಂಟೆಗೆ ನ್ಯೂಸ್ ಬರ್ಪು 1 ಗಂಟೆ ನ್ಯೂಸ್ ಬರ್ಪುಂಡು ಬೈಯಾಗ ಐನಕ್ 6 ಗಂಟೆಗೆ ಅಂದು ರಾತ್ರಿ 9 ಗಂಟೆ 9 ಗಂಟೆ ಸ್ಟಾರ್ಟ್ ಆಪುಂಡು. ಸಾರಿ 1 ಗಂಟೆಗೆ ನ್ಯೂಸ್ ಬರ್ಕೊಂಡು ಕೇಬಲ್ ಟಿ ವಿ ಇತ್ತಂಡ ತುಲೆ V4 ನ್ಯೂಸ್ ಚಾನಲ್ ಬಕ್ಕ ಲಚ್ಚು ಓಲಲು ಲಚ್ಚು ಮೂಲೇ ಜೈದಾಲು ತೋಪ ಹೊಡನಿಕ್ಲೆಗ್ ಹಂಗೆ ಶೂಕು ಜೈದಾಲು ಬುಡ್ಲೆ ಅಲ್ಲೇನು ವೀಡಿಯೋ ಪಾಡುವೆ ನೆಕ್ಸ್ಟ್ ವೀಕ್ ಕಿರ್ದೊಕ್ಕ ಕರೆಕ್ಟ್ ವೀಡಿಯೋ ಪಾಡುವೆ. ಹೇರ್ ಆಯಿಲ್ ಆರ್ಡರ್ ಮಲ್ತದಿತ್ತೆ ಎಡ್ಡೆ ರಿಸಲ್ಟ್ ಉಂಡು ಹೇರ್ ಲಾಂಗ್ ಬೈಕೊಂಡಕ್ಕ ಥ್ಯಾಂಕ್ ಯು. ಇದು ಆಫರ್ ನಡ್ತೊಂದುಂಡು ಹೇರ್ ಆಯಿಲ್ಗೆ. ಸೊ ಬೋರ್ಡ್ ನಿತ್ತಿನ ತೋಲೆ ಪ್ರೈಸ್ ಕಮ್ಮಿ ಮಲ್ತೆ ಪ್ಲಸ್ ಕ್ಯಾಶ್ ಪ್ರೈಸ್ ಉಂಡು ಪಂಡ ಇತ್ತೆ ಒಂಜಿ ವಾರ ಸಾರಿ ಜೂನ್ 10 26 ಉಲ್ಲ ಏರ್ ಮಾತ ಹೇರ್ ಆಯಿಲ್ ಪರ್ಚೇಸ್ ಮನ್ಪಾರು. ಸೊ ಅಕ್ಲೆನ ಪುದರ್ನು ಒಂಜಿ ಪಾರ್ದು ಐಟ್ ಲಕ್ಕಿ ಪರ್ಸನ್ 2 ಜನಕ್ಕೆ 1,000 ರೂಪಾಯಿ ಕ್ಯಾಶ್ ಪ್ರೈಸ್ ಪೋಪುಂಡು ಟೋಟಲ್ 2,000 rupees. ಸೊ ಅಕ್ಲೆಗ್ ಕ್ಯಾಶ್ ಪ್ರೈಸ್ ಪೋಪುಂಡು. ಸೊ ತೂಲೆ ಇನ್ಸ್ಟಾಗ್ರಾಮ್ ಪಾರ್ದ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶ್ಯಾಂಪು ಪೇಜ್ ಉಂಡು. ಸೊ ಅವೆಟ್ಟು ತೂಲೆ ಪಾರ್ದೆ ಡೀಟೇಲ್ಸ್ ಎಂಚಿನ ಪಾಂಡದು ಬೊಕ್ಕ ದಾದ ಅವು ಬುಡಿಯರ ಜಾಬ್ ಅಂದು ಪುತ್ತೂರ್ದು ಜಾಬ್ ಬುಡ್ತೀನಿ ಪಂಡ ನಮ್ಮ ಒಂಜಿ ಸ್ಟೆಪ್ ದುಂಬೆ ಪೋಡತ್ತೆ ಪಿರೋ ಬರ್ರೆ ಬಲ್ಲಿ. ಸೊ ಅಂಚಾದು ಕುಡ್ಲಾಡು ಇತ್ತೆ ಪೋಂದುಲ್ಲೆ ಪಂಡ ಒಂಜಿ ದಿನ ಬುಡ್ದು ಎಂಕ್ ಬಾಕಿದೆಲ್ಲ ಮೇಂಟೈನ್ ಮನ್ಪೋಡು. ಸೊ ಅಂಚಾದು ಫುಲ್ ಟೈಮ್ ಅತ್ತು ಪಾರ್ಟ್ ಟೈಮು ಒಂಜಿ ದಿನ ಬುಡ್ದು ಒಂಜಿ ದಿನ ಅಂಚ ಈಚೆ ಸೋಮವಾರ ಕೋಣ ಮಂಗಳವಾರ ಪೋಪುಜಿ ಅಂಚ. ಸೊ ಒಂಜಿ ದಿನ ಬುಡ್ದು ಒಂಜಿ ದಿನ ವರ್ಕ್ ಪೋಂದುಲ್ಲ ಯಾನು ಎಂಕ್ ಮೀಡಿಯಾ ಟಚ್ ಬುಡ್ರೆ ಇಷ್ಟ ಇಜ್ಜಿ ಅಂಚಾದು ಬೇಲೆ ಪೋಪಿನಿ ಅಂದು ಮ್ಯಾಮ್ ಬಾಲೆ ಚೂರು ಮಲ್ಲ ಐನೇಟ ಜಾಸ್ತಿ ವೀಡಿಯೋ ಪಾಡಚ್ಚಿ ಬಟ್ ಬಾಲೆದ ದೃಷ್ಟಿ ದೆತ್ತೊಂದುಪ್ಪಲೆ ದೃಷ್ಟಿ ದೆತ್ತೊಂದುಲ್ಲ ಅವೇ ಪನ್ಪೆರತೆ ನಜರನ್ನು ಕೆಲವು ದಾಖಲ ಕೆಟ್ಟ ಕಣ್ಣು ಅಂಚ ಪನ್ಪೆರತ. ಸೊ ಅವ್ನು ಸತ್ಯ ಅಲ್ಲ ಅವು ನಿಜ ಸುಳ್ಳು ಮನ್ಪುಜೆನು ಐಕ್ ಮಾತ ಸರಿಯಾದ ಬುಕ್ಕನೆ ಲಚ್ಚನ ವೀಡಿಯೋ ಪಾಡು ಬಂದು. ಸೊ ಲಚ್ಚನ ಬಗ್ಗೆ ಮಸ್ತ್ ಅಪ್ಡೇಟ್ ಕೊರಿಯರ್ ಉಂಡು ನಿಕ್ಲೆಗ್ ಮಸ್ತ್ ಚೇಂಜಸ್ ಉಂಡು ಅಲ್ಲಿತ್ತು ದಾದ ಮಂತದಲ್ಲ ಪೂರ ನಿಕ್ಲೆಗ್ ನೆಕ್ಸ್ಟ್ ವೀಕ್ ಖಂಡಿತ ಪನ್ಪೆ ನಿಕ್ಲೆಗ್ ಮಾತಲ್ಲ ಖಂಡಿತ ಪನ್ಪೆ ಲಚ್ಚನ ಎಂಚ ಆತಲು ಪೂರ ದುಮ್ಮದ ವೀಡಿಯೋಸ್ ಆಲ್ಮೋಸ್ಟ್ ಏನು ಮಸ್ತ್ ದಿನ ಆಡಲ್ಲ ವೀಡಿಯೋ ಪಾಡಂದೆ ಅಲ್ಲ ಬಗ್ಗೆ ಮಸ್ತ್ ಅಪ್ಡೇಟ್ಸ್ ಕೊರ್ರೆ ನಿಕ್ಲೆಗ್ ನೆಕ್ಸ್ಟ್ ವೀಡಿಯೋ ಖಂಡಿತ ಪನ್ಪೆ ನಿಕ್ಲೆಗ್ ಮ್ಯಾಮ್ ಬೊಕ್ಕೆಂಜ ಇತ್ತೆಡೆ ಸ್ಯಾಲ್ರಿ ಎಡ್ಡೆ ಉಂಡು ಅವೇ ಪಾರ್ಟ್ ಟೈಮ್ ಪೋಂದುಪ್ಪು ನಾನು ಸ್ಯಾಲ್ರಿ ಎಡ್ಡೆತ್ನಕ್ಕೆ ಕುಡ್ಲ ಮುಟ್ಟ ಪೋಂದುಲ್ಲೆ ಬೊಕ್ಕ ಬೇತೆಲ್ಲ ಜಾಬ್ ಆದಿತ್ತಂಡು ಬ್ಯಾಂಗ್ಳೂರ್ ಒಂದು ಚಾನಲ್ ಜಾಬ್ ಆದಿತ್ತಂಡು 73,000 ಸಂಬಳವಿ ಆಫರ್ ಆದಿತ್ತಂಡು ಬಟ್ ಬಾಲೆ ಎಲ್ಲಿ ಆತ ಇಂಕ ಪೋರೆ ಗಾಯ್ಜಿ ಅಂಚ ಅದು ಅವೇನು ರಿಜೆಕ್ಟ್ ಮಾಡ್ತೀನ.
ಬೊಕ್ಕ ಬೇತದಾಲ ಕೇಂದ್ರತ್ತಿನ ಕೇಳಲೆ ಬೊಕ್ಕ ವ್ಲಾಗ್ದ ವಿಷಯ ಎಲ್ಲ ಕೇಂದ್ರತ್ತಿನ ಕೇಳಲೆ ಒಂಚಿನ ವ್ಲಾಗ್ ಮಲ್ಪೊಡು ನಿತ್ತಂದ ಐಲ ಕೇಳಲೆ ಅಂಚಿನ ವ್ಲಾಗ್ ಕನಪ್ಪೆ ಬೊಕ್ಕ ಬೇತದಾದ ಈತೆ ಮಾತ ಪಂಡ್ರೆ ಇತ್ತಂಡು ಇನ್ನು ಯಾ ಬಂದಿತ್ತೆ ಹಸ್ಬೆಂಡ್ ಲೈವ್ಗೆ ಬರಿಯರೆ ಬಂದಿತ್ತೆ ಅದು ಇತ್ತೆ ಬತ್ತಿನಾತೆ ಸೊ ಮನಸ್ಸು ಅಂತ ದಿಪ್ಪೇರು ತುಕ್ಕ ನನ್ನ ಜಾಸ್ತಿ ಜಾಸ್ತಿ ವ್ಲಾಗ್ ಬರ್ಪೆ ಬೊಕ್ಕ ಇರಾಣ ಪೊಸತ್ ಬತ್ತಿತ್ತನ ಸಬ್ಸ್ಕ್ರೈಬ್ ಅಂತಲೇ ಬೊಕ್ಕ ಇತ್ತೆ ಸ್ಯಾಲ್ರಿ ಎತ್ಕೊಡ್ಪೇರು ನಮ್ಮ ಸ್ಯಾಲ್ರಿದ ಪಂಡ್ರೆ ಬಲ್ಲಿ ಇರ ಲೆಕ್ಕ ಮಾಡಲೆ ಜಸ್ಟ್ ಪನ್ಪೆ ಇರ ಲೆಕ್ಕ ಮಾಡಲೆ ಮೀಡಿಯಡ್ 10 year ಎಕ್ಸ್ಪೀರಿಯನ್ಸ್ ಓಕೆನಾ ಸೊ ಇತ್ತೆ ಪಾರ್ಟ್ ಟೈಮ್ ಅಲ್ತಂದಿಲ್ಲ ಪರ್ ಡೇ ಏತಂದು ಈರ ಲೆಕ್ಕ ಮಾಡಲಿ ಓಕೆನಾ 10 year ಎಕ್ಸ್ಪೀರಿಯನ್ಸಿಗೆ ಒಂಚು ಮೀಡಿಯಡ್ ಎತ್ಕೊರಲಿ ಬಂದು ಲೆಕ್ಕ ಮಾಡಲಿ ಆ್ಯಕ್ಚುಲಿ ಅವು ಎನ್ನ ಮೀಡಿಯಾ ಒಂದು ನಿಂಗೆ ಫ್ಯಾಷನ್ ಸೊ ಅದಕ್ಕೋಸ್ಕರ ಪೋಂದಿಲ್ಲ ಪಂಡ ಕಲ್ತಿನ ಬೇಲೆನು ಬುಡ್ರೆ ಬಲ್ಲಿ ಬಂತೇನೆ ಇಂಟೆನ್ಷನ್ ಪಂಡ ಕಲ್ಪರೆ ಮಸ್ತ್ ಬಂಗ ಬತ್ತಪ್ಪ ಸಾವಿರ ಕೊಡ್ದು ನಮ್ಮ ಕಲ್ತದಿಪ್ಪತ್ತೆ ಸೊ ಅದೇನು ಬುಡ್ರೆ ಬಲ್ಲಿ ನಮ್ಮ ಬಿಸ್ನೆಸ್ ಉಂಡು ಪಂಡದು ಸೊ ಅಂಚ ಅದು ಅವೆಲ್ಲ ಕಂಟಿನ್ಯೂ ಮಲ್ತೊಂದಿಲ್ಲ ಬೊಕ್ಕ ಒಂದು ಬಿಸ್ನೆಸ್ಲ ಕಂಟಿನ್ಯೂ ಮಲ್ತೊಂದಿಲ್ಲ ಬೊಕ್ಕ ಕೆಲವರಿಗೆ ಗೊತ್ತಪ್ಪು ಸಾರಿದಲ್ಲ ಬಿಸ್ನೆಸ್ ಎಲ್ಲೆ ಮಟ್ಟಡ ಮಲ್ತೊಂದಿಲ್ಲ ಅವುದಲ್ಲ ಆತು ಜಾಸ್ತಿ ಕಾನ್ಸಂಟ್ರೇಟ್ ಇದ್ದೊಂಜಿ ಜಸ್ಟ್ ಒಂಜಿ ಟೈಮ್ ಪಾಸ್ಗೆ ನೆನಪೋಲಿ ಕೆಲವರಿಗೆ ಮಸ್ತ್ ಜನ ಪರ್ಚೇಸ್ ಮಾಡ್ತಿರತ್ತೆ ಸೊ ಅದಕ್ಕೋಸ್ಕರ ಒಂದು ಗ್ರೂಪ್ ಕ್ರಿಯೇಟ್ ಮಾಡ್ತದ್ದು ಐನು ಕೆಲವದಕ್ಕೆ ಎಂಡ ಅದೊಂದು ರೀಸೆಲ್ಲ ಮನ್ಪೇರು ಅಕ್ಲಿಗೆ ಕೊರಿಯರ್ ಅವನು ನಿನಕ್ಲಿಗೆ ಗೊತ್ತಿಜ ಕೆಲವದಕ್ಕೆ ಇಲ್ಲಲೆ ಇಪ್ಪಾರ ನಿನಕ್ಲು ಎತ್ತೆ ಒಂಜಿ ಬಾಲೆ ಎಪ್ಪೋನು ಅಂಚಪುರ ಎಪ್ಪೋನು ಇಲ್ಲಡೆ ಇತ್ತದು ಬಂಗ ಹಾಪೋನು ದಿಪ್ಪೋನು ಖಾಲಿ ಸ್ಟೇಟಸ್ ಪಂಡ ಕೊರಿಯರ್ ಮಾತು ಎಂಕಲ ಕಡೆ ಮನ್ಪ ಎಂಕಲು ಸೊ ಸಾರಿ ನಿಕ್ಲೆ ಅಡ್ರೆಸ್ ಮಾತ್ರ ಕಡಪಂಡ ನಿಕ್ಲೆ ಅಡ್ರೆಸ್ ಬೊಕ್ಕ ಅಮೌಂಟ್ ಕಡಪಂಡ ಕೊರಿಯರ್ ಮನ್ಪುನ ಮಾತು ಎಂಕ್ಲೆ ನಿಕ್ಲೆ ಖಾಲಿ ಸ್ಟೇಟಸ್ ಪಂಡ ಮಾತ್ರ ಬೇಲೆ ಅವಂಜಿ ಉಂಡು ಸೊ ಏರೆಗಂಡ ಇತ್ತ ಬಗ್ಗೆ ಅಲ್ಲದ ಬೋಡಿತ್ತಂದ್ರ ನಂಬರ್ ಉಂಡದು ಫೋನ್ ನಂಬರ್ ಸೊ ಅದಕ್ಕೆ ವಾಟ್ಸಪ್ ಮೆಸೇಜ್ ಮಾಡಲಿ ನಿಕ್ಲಿಗೆ ಡೀಟೇಲ್ಸ್ ಕೊಡ್ಪೇನು ಬಿಸ್ನೆಸ್ ನಂಬರ್ ಉಂಡು ಸೊ ಅದಕ್ಕೆ ಮೆಸೇಜ್ ಮಾಡಲಿ ನಿಕ್ಲು ಆಯ್ತು ಡೀಟೇಲ್ಸ್ ಕೊರ್ಪೆ ಏರೆಗಂಡ ಪಾರ್ಟ್ ಟೈಮ್ ಅಚ್ಚಮುರ ಜಾಬ್ ಬೇಲೆ ಬೋಡು ನಿತ್ತನ ಸಾರಿ ಬಿಸ್ನೆಸ್ ಕರೆಕ್ಟ್ ಮಾಡಿ ಸಾರಿಲ ಬೊಕ್ಕ ಈ ಕುರ್ತಾ ಸೆಟ್ ಮಾತೊಪ್ಪುಂಡು ಅದೇ ಕಾರ್ಡ್ ಸೆಟ್ ಕುರ್ತಾ ಸೆಟ್ ಅವು ಮಾತೊಂಡು ಸೊ ಅವೆತ್ತ ಬಿಸ್ನೆಸ್ ರೀಸೇಲ್ ಮನ್ಪುನದು ಇತ್ತಂಡ ಮೆಸೇಜ್ ಮಾಡ್ಲಿಂಕ್ ಸೊ ನಿಕ್ಲಿಗೆ ಆಯ್ತು ಪನ್ಪೆ ಅಂತ ಆದ ಬಂದು ಖಾಲಿ ಸ್ಟೇಟಸ್ ಪಾಡ್ನ ಅಡ್ಡಾತೆ ಸ್ಟೇಟಸ್ ಪಾಡ್ದು ನಿಕ್ಲಿಗೆ ಎರಡು ಆರ್ಡ್ರ್ ಇತ್ತಂಡ ಅಕ್ಕಲ ಅಡ್ರೆಸ್ ಕಡಪ ನಿಂಕ್ಲೆ ಕಡಪದು ಕೊಡ್ಪ ಕೊರಿಯರ್ ಮನ್ಪ ಸೊ ಒಂಜಿ ಪಾರ್ಟ್ ಟೈಮ್ ಅದು ಮಲ್ತದಿಲ್ಲ ಅವು ಬೊಕ್ಕ ಹೇರ್ ಆಯಿಲ್ದ ಬೊಕ್ಕ ಉಂಡು ಅಂಚ ಒಂದೊಂಜಿ ಮಲ್ತದಿಲ್ಲ ಅದೇ ಹಾಯ್ ರಾಮಣ್ಣ ವಾ ಎಂಚಿನ ಯಮರಾಪನವರ್ ಹಸ್ಬೆಂಡ್ ಓಲುಪುಂಡ ಓಕೆ ಹಸ್ಬೆಂಡ್ ಓಲುಪ್ಪುಡು ಹಸ್ಬೆಂಡ್ ಮೂಲೆ ಎಪ್ಪುಡು ಯಾನ್ ಹಸ್ಬೆಂಡ್ ಇಲ್ಲಲೇ ಉಳ್ಳೆತ್ತೆ ಕವಕ್ಕಡಿ ತುಲೆ ಅಲ್ಪ ಫೋಟೋ ಉಂಡು ತಜುಲೆ ಫೋಟೋ ಉಂಡು ಹಸ್ಬೆಂಡ್ ಇಲ್ಲಲೇ ಉಳ್ಳೆ ಸೊ ಲಚ್ಚು ಮುಂಜಿ ಇದ್ದಾಳೆ ಮಗಲ್ಜಿ ಇದ್ದಾಳೆ ಇತ್ತಕ್ಕಿದ್ದೇ ಇಲ್ಲೇ ಹಸ್ಬೆಂಡ್ ಇತ್ತ ಬತ್ತಿನಾತಾರೆ ಕಬಕ್ಕ ಓದುತ್ತೇರು ಸಿಟ್ಟು ಪೇಟೆ ಓದಿತ್ತೇರು ಇತ್ತ ಬತ್ತೇರು ಅಂಚ ನವನ ಸ್ಥಾಪನೆ ಕುಟುಂಬು ಲೈವ್ ಆವಡು ನಿಂತದೆ ನನ್ನ 2 ನಿಮಿಷ ಉಂಡು 20 ನಿಮಿಷ ಮತ್ತೆ ಸೊ ಬೇತೆ ದಾಲ ಕೇಂದ್ರತ್ತಿನ ಕೇಳಲೆ ಬೊಕ್ಕ ದಾಲ ಸಜೆಷನ್ ಕೊರ್ರೆತ್ತಲ್ಲ ಸಜೆಷನ್ ಕೊರಲೆ ಬೊಕ್ಕ ಏಪ ಮಾತ್ರ ಲೈವ್ಗೂ ಬರೋಡು ನಿಕ್ಲ ಟೈಮಿಂಗ್ಸ್ಲ ಬಂದು ಆ ಟೈಮ್ಗೂ ಬತ್ತಂಡ ನಿಕ್ಲು ಅವೈಲೇಬಲ್ ಇಪ್ಪಾರ ಬಂದು ಸೊ ಆ ಟೈಮಿಗೆ ಬರತ್ತೆ ಲೈವ್ಗೂ ಬೊಕ್ಕ ಯಾನಿ ಒಂಚೂರು ಬೇಗ ಬೈದೆ 7:00 ಇಲ್ಲ ರೀಚ್ ಆತಿಜಿನ 8:00 ಆಪುಂಡು ಇಲ್ಲ ಬಂದಾಗ ಕತ್ತಲೆ ಕುಡ್ಲಕ್ಕೆ ಹೋದಿಪ್ಪನೆ ಇನ್ನು ಬೇಲೆ ಪೋತೆ ನನ್ನ ಸೊ ಎಲ್ಲೇ ಇಜ್ಜಿ ಎಲ್ಲೇ ರಜೆ ನನ್ನ ಶನಿವಾರ ಹೋಗ್ಕೊಂಡು ಬೇಲೆಗೆ ವಾರಾಡು 3 ದಿನ ಇಂಕ ಬೇಲೆ ಪೋನು ಪೋಲಿ ಜಾಸ್ತಿಲ ಪೋಲಿ ಬಟ್ ಯಾನೆ ಎಂಕೆ ಟೈಮ್ ಯಾರುಜಿ ಸೊ ಅಂಚಾರು ವಾರಾಡು 3 ದಿನ ತತ್ತನ 4 ದಿನ ಪೊಪ್ಪೆನು ಬೊಕ್ಕ ಮೂಲೆ ಹಾಯಕ್ಕ ಒಂದು ಸಾಂಡೆ ಸುಜಾತ ಇರ್ನ ಅಂಡೆ ಇದು ದಾಲಕ್ಕೆ ಏನ್ರೆ ಉಂಡ ನನ್ನ ಕಾಯಿ 1 ನಿಮಿಷ ಪುಡು 20 ನಿಮಿಷ ಉಂಡು ದಾಲಕ್ಕೆ ಏನ್ರೆ ಎತ್ತನಪ್ಪ ಕೇಳಲೆ 9 ಜನ ಉಳ್ಳಾರು ಮಾರೆ 4 ಜನ ಕಮೆಂಟ್ ಪಾಡುಳ್ಳಾರು ಬೊಕ್ಕ ಕೋಡಿಜೆರ ಮೆಸೇಜ್ ಮಾಡಿರ್ತಾರೆ ನಾನು ಬಂದಿತ್ತೆ ನಿಮಗೆ ವ್ಲಾಗ್ ಆನ್ಸರ್ ಕೊಡ್ತೆ ಬಂದು ತುಕ ನೆಕ್ಸ್ಟ್ ವ್ಲಾಗ್ ಪಾಡೋತುಪ್ಪೆ ಇದು ಕಮೆಂಟ್ ಬಂತೊಂದು ಉಪ್ಪಲೆ ಬೊಕ್ಕ ವ್ಲಾಗ್ದ ಕಮೆಂಟರ್ ನಕ್ಲೆಲ್ಲ ಲಾಸ್ಟ್ ಕ್ಯಾಶ್ ಪ್ರೈಸ್ ಉಂಡು ಬಂದಿತ್ತೇನು ಅವು ಕನ್ನಡ ವ್ಲಾಗ್ ಅಂದತ್ತೆ ತುಳು ವ್ಲಾಗ್ಲ ಉಂಡು ಬಟ್ ಯಾ ಬಂದಿಜಿನಿಗ್ಲಿಗೆ ನೆಕ್ಸ್ಟ್ ವ್ಲಾಗ್ ಬಂತವು ಅದು ಬಂದು ಕೆಲವು ಬಂಡೇರು ಅದೆತ್ತ ಕಮೆಂಟ್ ಬಂತ ಈಗ ಕ್ಯಾಶ್ ಪ್ರೈಸ್ ಇದ್ದಿತ್ತು ಈಗ ಕೆಲವು ಬಂಡರು
ಎಂಚಿನ ಕಾಸು ಜಾಸ್ತಿ ಆತಂಡ ಅದಾದಂದು ಇಜ್ಜಿ ದಾರ ಗೊತ್ತಾ ಯೂಟ್ಯೂಬ್ ವರ್ಪನ ಇನ್ಕಮ್ ಡೇ ಅನ್ಕೊಂಡು ಪುನಾತೆ ಅವು ನಿಕ್ಲಿಗೆ ಅದು ತಿಕ್ಕೊಡು ಸೊ ಆಮೇಲೆ ನಿಕ್ಲಿಗೆ ಕೊಡ್ಕ ಅಂದಾತೆ ಬೊಕ್ಕ ದಾದೊಂಡ ಪಂಡ್ರೆ ಉಂಡ ಅಕ್ಕ ಆಯಿಲ್ ಎಂಚ ಆರ್ಡ್ರ್ ಮಲ್ಪೊಡು ಆಯಿಲ್ ಇದು ಇನ್ಸ್ಟಾಗ್ರಾಮ್ ಪೋಂಡು ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶ್ಯಾಂಪು ಉಂಡು ಸೊ ಅಲ್ಪ ಪೋದು ಪೋಸ್ಟರ್ ತುಲೆ ಐಟ್ ನಂಬರ್ ಉಂಡು ಸೊ ಐಟ್ ಇಜಿನ ಡಿಸ್ಕ್ರಿಪ್ಷನ್ಲ ಒಂದು ಬ್ಲಾಗ್ ಬ್ಲಾಗ್ ಓಪನ್ ಮಾಡ್ಲೆ ಐಟ್ ಡಿಸ್ಕ್ರಿಪ್ಷನ್ಲ ಫೋನ್ ನಂಬರ್ ಉಂಡು ಐಟ್ ವಾಟ್ಸಪ್ ಮೆಸೇಜ್ ಪಾಡ್ಲೆ ಈಗ ಡೀಟೇಲ್ಸ್ ಬರ್ತೀನಿ ಬಾಲೆ ಮೂಲೆ ಜೈದನು ಓಕೆ ನನ್ನ ಸರಿ ನಾನು ಎಲ್ಲೆರ್ನಿನಿ ಲೈವ್ಗೆ ಬರ್ತೆ ಸೊ ಥ್ಯಾಂಕ್ ಯು ಬತ್ತಿನಿಗೆ ಮಾತಾಡಿರಲ್ಲ ಬಾಯ್